Hi ಲಬುಟ್ಸ್ family guys, good morning ಮಾತಿರಗ್ಲ. ಇಂಥ ವ್ಲಾಗ್ ದಾದ ಬಂಡ ಸಾನ್ವಿನ ಒಂಜಿ ಬೀಚಿಗ್ಲ ತಂಪೋಡು ಮಸ್ತ್ ದಿನ ಅಂಡಿಲ್ಲ ತಂಪು ಅಂದೆ ಈ ಕೆಲಸದ ನಡುಟು. ಅದಕ್ಕೋಸ್ಕರ ಇನಿ ಒಂಜಿ ಈವ್ನಿಂಗ್ the ಪೊರ್ತುಗು ಬೀಚಿಗ್ಲ ತಂಪಕ ಅಂತ ಅಂತಲಿ ಬತ್ತೇರು ರಾಜರ್ಲ ಸಾನ್ವಿಲ ರಾಜರ್ಲ ಅಂತ. ವಿಡಿಯೋ ತುಂಡಲ ಪನೊಂದು ಪೋಲೆ ಬಲ. ಹಾ. ಪೋಯಿ ಪೋಯಿ. ಪೋಯಿ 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 ಇಂದ ಅದಕ್ಕೋಸ್ಕರ ಕೆಲವು ದಿನ ಯಾನ್ ಎನ್ನೊಂದಿತ್ತೆ ಪೋಯ್ ಪೋಯ್ ಯಾನ್ ಎನ್ನೊಂದಿತ್ತೆ ಆರೋಗ್ಯ ರಾಂಡಲ್ಲ ತಂಪೋಡು ಪಂದು, ಬಟ್ ದಾದನ ರಾಜರ ಹ್ಯಾಪಿನೇ ಇಜ್ಜಿತೈತೆ ಅಂಚ ಸರಿ. ಬಿಸಿ. ಅಂದ್ ಅಂದ್ ಓಂಡಲ್ ಒಂಜಿ ಬಿಸಿ ಆಪುಂಡು ತೂಕ. ಇನಿ ನಮ್ಮ ಓ ಬೀಚಿಗೆ ಪೋಪಿನಿ? ನಮ್ಮ blue flag. Blue flag. ನಮಕ್ ಏರ ಸಬ್ಸ್ಕ್ರೈಬರ್ ಪಾಡ್ದಿತ್ತೇರು ಬ್ಲೂ ಫ್ಲಾಗ್ ಬಲ್ಲೆ ಏನ್ ಪಂದು. ಪೋಯ್ ಅವಲ್ ಪೂರ ಜೋಕಾಲಿ ಪೂರ ಉಂಡು, ಈ ಸಾನ್ವಿಗ್ಲ ಆಪುಂಡು ಅಂತೆ ಅಂದ್ ಗೊಬ್ಬಾರೆಲ್ಲ ಆಪುಂಡು. So normal beach ದಾಂಡ ದಾಲಪ್ಪುಜಿ ಅತೆ ಅಂಚ. ಸರಿ ಗೈಸ್, ಇಂಥ ವಿಡಿಯೋ ನಂಜಿ ಸ್ಟಾರ್ಟ್ ಮಾಡ್ಪಡ್ದು. ಬನ್ನಿಕಲ್ ನನ್ನ ನಮ್ಮ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಆದಿತ್ತು ಜೋಡಂಜಿ ಪ್ಲೀಸ್ ಸಬ್ಸ್ಕ್ರೈಬ್ ಆಲೆ, ಅಂಚನೆ like share comment ಮನ್ಪ್ಲೆ. ಅಂಚನೆ ನಮ್ಮ moms kitchen product ಬೋಡಿ ತಂಡ ನಂಬರ್ ಕೊರೊಂದುಲ್ಲೆತಲೆ. ಈ ನಂಬರ್ ಮಾತ ಡೀಟೇಲ್ ನಿಕ್ಲೆ ತಿಕ್ಕೊಂಡು. ಜಸ್ಟ್ ಪೋದು ಹಾಯ್ ಮೆಸೇಜ್ ಮನ್ಪ್ಲೆ. ಪೂರ ಓ ಪ್ರಾಡಕ್ಟ್ ಉಂಡು, ಅಂಚನೆ ಪ್ರೈಸ್ ಪೂರಲ ನಿಕ್ಲೆ ಗೊತ್ತಾಪುಂಡು. Eat healthy, live strong. ಈತನ್ ಹೊನೊಂದು ಇಂಥ ವ್ಲಾಗ್ ನಂಜಿ ಸ್ಟಾರ್ಟ್ ಮನ್ಪಕತೆ. ಎಂಕುಲು ಬತ್ತ ಬ್ಲೂ ಫ್ಲಾಗ್ ಬೀಚ್ಗೆ. ಸೊ ಫಸ್ಟ್ಗೆ ನಮ್ಮ ಕೌಲು ಎಂಟ್ರಿ ಆವರೆ ಒಂಜಿ ಪಾರ್ಕಿಂಗ್ ಮನ್ಪರೆ 20 ರುಪೀಸ್ ದೇತೊನ್ವೇರು. ಅಂಚನೆ ಉಲಾಯಿ ಒಂದು ಪಾರ್ಕಿಂಗ್. ಅಂದ್ ಪಾರ್ಕಿಂಗ್ ಫೀಸ್. ಅಲ್ತ ಬೊಕ ಉಲಾಯಿ ಬತ್ತಂಡ ಅಲ್ಲಿ ಕೌಂಟರ್ ನಿಕ್ಲೆಗೆ ತೋಚ್ಪಾಯ ಅಂತೇನು ಅವಳು. 40 ರೂಪಾಯಿ ಪರ್ ಪರ್ಸನ್. ಅಂದ್ ಪರ್ ಪರ್ಸನ್ ನಲ್ಪ ನಲ್ಪ 80 ರುಪೀಸ್. ಸೊ ಇತ್ತೆ ಉಲಾಯಿ ಬತ್ತ ಎಂಕುಲು. ಸೊ ತೋಚೊಂದುಪ್ಪು ನಿಕ್ಲೆ ಪೂರ ಶೋಕುಡು ಸೆಟಪ್ ಮಲ್ದೇರ್ ಮಾತ್ರ ಅತೆ. Full blue flag ಮಾತ್ರ ತೋಜೊಂದಿಜ್ಜಿ ಎಂಕ್ಲೆಗ್ ಅತ್ತೆ. ಬ್ಲೂ ಫ್ಲಾಗ್ ಮಾತ್ರ ನಾಡೊಡಿತ್ತೆ. ಕ್ಲೀನೆಸ್ಟ್ ಬಂದು ಕೊರ್ಪಿ. ಅಂದ ಅಂದ ಅವ್ಲು ಉಂಡು ಮಾತ್ರ, ಕೆಲವು ಫ್ಲಾಗ್ಸ್ ಉಂಡು ತೋಜೊಂದುಂಡಿತ್ತೆ. ಸೊ ಪೋಯಿ ಸಾನಿನಂತೆ ಗೊಬ್ಬರ ಬರ ಬುಡ್ಕನೆಟೆ. ಏ ಜಾಗಿಂಗ್. ತರಡ ಜೋಕ್ಲಿ ಪೂರ ಗೊಬ್ಬುನ ಉಂಡು ತುಲೆ. ಅದಕ್ಕೋಸ್ಕರ ನೀನು ಸಾನಿಗ್ಲ ತಾತೀನಿ ಆಡ ಜಾರುಜಿ ಮಾತ್ರ ಪೊಯ್ಯೋಡ ಅಂದು ಮಾರ ಭಾರಿ ನೀಟ್ ಉಂಡು. ಹಾ, ಕೊಡು ಕೊಡು ಮಿತ್ತು. ಹಾ ಬಾಬು ಶಿನ್ ಜಾರಾಗ ಸೀ ಜಾರ್ಲೆ ತುಲೆಂಗಲ ಸಾನ್ವೆ ಜಾಬಾಲೆ ಅಲ್ಲ ಆರೆ ಜಾರು ಹಿಂಚಿನತಿ ಜಾರು ಜೊತೆ ಅದು ಮಗ. ಹ್ಮ್ ಹಾ ಜಾರ. ಒಂದು ಐರ್ಲ ಎಲ್ಲದ ಅವು ಬಾರಿ ಮಲ್ಲ ಒಂದೇ ಜಾರುಂಡ ತೂಕ. ಆ ಒಂದ್ ಜಾರುಂಡು ಜಾರುಂಡ ಸಾನ್ವಿ. ಕುಡ ಜಾರೋಡ ಒಂದು ಜಾರಾದ್ ಬಾರಿ ಕಷ್ಟ ಹಂಗ್ ಮಾರೆ ಜಾರಾದ್. ಹಾ ಸ್ಟೆಪ್ ಬರ್ಬೋದು ತೂಕನ ಅವಕ್ಕೆ ಪೋಯಾ ಗೈಸುಲೆ. ಫ್ಲಾಗ್ಸ್ ಪೂರ ತೋಜೊಂದುಂಡು ತುಲೆ ನಿಕ್ಲೆ. ಐಟ್ ಪಿಂಕ್ ಉಂಡು, ಗ್ರೀನ್ ಉಂಡು, ಬ್ಲೂ ಉಂಡು, ಕೂಡ ಡಾರ್ಕ್ ಪಿಂಕ್ ಉಂಡು, ಪರ್ಪಲ್ ಉಂಡು. ಅವಳು ಅವಳು ಜೋಕ್ಲಿ ಪೂರ ಗೊಬ್ಬುನ ಉಂಡು ತುಲೆ. ತೂಕ ದಾದ ಉಂಡು ತೂಕ ಲೈಟ್ ಬರ್ಕ. ಗೈಸುಲೆ ಒಂದು ಗೊಬ್ಬು ನೆತ್ತಲೈ 50 rupees entry neck. So ಸಾನಿ ಗೊಬ್ಬು ಒಂದು ಇರ್ತೀನಿ. ಅಂಚಿನ ಮಿತ್ತು ಅಲ್ಪ ಜಾರುನ ಪುರುಂಡು ಐಟ್ಲ ದಾಲ ಬೂರ್ನ ದಾಲ ಬೇನ ಒಂದು ಸ್ಪಾಂಜ್ ಟೈಪ್ ಉಂಡು. ಬಾಬು ಲಾಗಿಲಿಗೆ ಜಂಪ್. ಹಾ ಅಡೆ ಬರ್ಚೀರ್ ಜಂಪ್ ಅನ್ಪ್ಲೆ. Jump jump jump, jumping on the bed. Jumping ಆದವೆ. ಬಾರಿ ಖುಷಿ ಆತನ ಮಾತ್ರ. ಹಾಂ, ಜಂಪ್ ಅನ್ಪ್ಲೆ ಇಂಚ ಜಂಪ್ ಅನ್ಪೊಡು, ಜಂಪ್ ಜಂಪ್ ಅನ್ಪ್ಲೆ. ಹಾಂ ಹಾಂ, ಲಾಗಿಲೆ. ಹಾಂ, ಲಾಗಿಲಿ ಲಾಗಿಲೆ. ಹಾಂ ಹಾಂ. ಆ ಬೇನ್ಯ ಪಿಲಿಯ ಚಂದಂಗಾರ ನಡಪರೆ ಪರಪರೆ. ಅಂದು ನಡಪರೆ. Jump jump. ಒಂದು ತುಲೆ ಕೊಡಂಜಿ ಗೊಬ್ಬುನ ಒಂದಿಕ್ಲು ಆಲ್ಮೋಸ್ಟ್ ಜಾತ್ರೆ ಪೂರ ತೂದುಪ್ಪಾರು ಅದೇ ಬತ್ತುಪ್ಪುಂಡು ಜೋಕ್ಲೆಗ್ ಬಂದು. ಜೊತೆ ಸಾನ್ವಿಗೆ ಅಡೆಮುಟ್ಟ ಪೋರ ಆಪುಜಿ, ಮತ್ತೆ ಮಲ್ಲ ಓಡಾರು ಐಕ್ ನೆಟನೆ ಬಿಡ್ತೆ ಗೊಬ್ಬರೆ. ಹಾ, ಚಮ್ ಮಲ್ಬ್ಲೆ, ಹಾಯ್ ಮಲ್ಬ್ಲೆ, ಹಾಯ್. అవును అవును, ಗೈಸ್ ನಕ್ಲೆ ಹಾಯ್, ಸಣ್ಣ ಗೈಸ್ ನಕ್ಲೆ ಹಾಯ್ ಮಲ್ಬ್ಲೆ. ಅಲ್ಲಂತ ನನ್ನ ಮಲ್ಲ ಅವಡ. ಎಂಗಲ ಸಾನ್ವಿ ನೀ ಪೊಯ್ಯೇಡ್ ಬುಡ್ಪಿನ, ನೆಟನೆ ಬುಡ್ಪಿನ ಲಾಯ್ಕ್ ಆಪುಂಡು ಪೂರ ಪೊಯ್ಯನ್ ಪೂರ ತಿನ್ಪು. ಹಾ, ಒಡ್ಡಿ ಅಬ್ಬ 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 ಅಂದು. ಹಾ, ಅಪ್ಪುಜಿ ಅಪ್ಪುಜಿ. ಆಪುಣ ಆಪುಣ, ಪೋಲೆ ಪೋಲೆ. ಪೋಲೆ ಮಿತ್ತು, ಪೋಲೆ ಮಿತ್ತು ಪೋಪರಾ. Blue flag beach ದುಲೈಡ್ ಒಂಜಿ ಫುಡ್ ಕೋರ್ಟ್ ಉಂಡು ತುಲೆ. ಮೂಲು ಮೂಲು ಮಾತ ಟೈಪ್ ದ ಫುಡ್ ಲ ನಿಕ್ಲೆ ತಿಕ್ಕೊಂಡು, ಐಸ್ ಕ್ರೀಮ್ ಆವಡ್ ಅತ್ ಚೈನೀಸ್ ಫುಡ್ ಆವಡ್, ಪೂರ ಫುಡ್ ಲ ನಿಕ್ಲೆ ತಿಕ್ಕೊಂಡು. ಎಂಕುಲು ಒಂಜಿ ಜಸ್ಟ್ ಒಂಜಿ ಟೇಸ್ಟ್ ಮನ್ಪರೆಗೋಸ್ಕರ ಒಂಜಿ ಸೇವ್ ಪುರಿ ದತ್ತೊಂಡ ಒಂದು ಪರ್ ಮೂಲು. ಒಂತ ಕಾಸ್ಟ್ಲಿಂದ and but taste ಮಾತ್ರ ಬಾರಿ ಶೋಕ್ ಇತ್ತಂಡು. ಸೊ ಸಾನ್ವಿಗ್ಲ ಇಷ್ಟ ಅಂಡ್ ಅರೆಗ್ ಮಿತ್ತ ರೀತಿನ ಸೇವ್ ಪೂರ ಕೊರಿಯೆ ಅಂಚನೆ ಒಂಜಿ ಜ್ಯೂಸ್ ಆರ್ಡರ್ಲ ಮಲ್ತ ನಮ್ಮ. ಪೋಲಿ ಓಡಿ ಪಾಪಾರ ಓಡ್ ಪೋಲಿ. ಪೋಲಾಯ್. Blue flag beach ಮಾತ್ರ ಜೋಕ್ಲೆ ಪಂತಿನ ಒಂಜಿ ಜಾಗ ಗೊಬ್ಬರೆ. ಮಸ್ತ್ ಸೇಫ್ಟಿ ಉಂಡು. ಅಂಚನೆ ಫುಲ್ ನಿಕುಲು ತುಯರ್ಲ ನೆಟೆ ಫುಲ್ ಗಾರ್ಡನ್, ದಾಲ ಪ್ರಾಬ್ಲಮ್ ಇಜ್ಜಿ. ಒಂಜಿ ಕುಲ್ಲರ್ಲ ವ್ಯವಸ್ಥೆಲುಂಡು, ಅಂಚನೆ ಮಾತ ವ್ಯವಸ್ಥೆಲುಂಡು. ದಾಲ ಫುಡ್ ಬೋಡಿತನ ಫುಡ್, ಅಂಚನೆ ರೆಸ್ಟ್ ರೂಮ್ ಬೋಡಿತನ ರೆಸ್ಟ್ ರೂಮ್ ಮಾತಲುಂಡು ಮೂಲು. ಯಾನಿಂದ ತುಂಕುಚಿ ಸ್ಟಕ್ ಸ್ಟಕ್ ಇರ್ಬೋದು. ಒಂಚು ಒಂಚು ಮಾರ 200 ರೂಪಾಯಿ ಒಂದುಂಡು ಪೋಲಿಂದ. ಸಾನಿತಡೆ ಪೋಕ್ರಿ ಪೋಕ್ರಿ ತುಮ್ಮಿ. ನಡಪಲಿ ಒಂಚೂರು ನಡಪಲಿ. ಅರೇನು ನಡಪ ಆರೇನ್ಲೆ ತೊಂಬತ್ತಂಡ ಆರ್ ಬೇ ರಂಗೋಲಿ ಬಿಡ್ಪಾವೇರು ಪೊಯ್. ರಂಗೋಲಿ ಬಂದು. ಪೊಯ್ಯಡ್ ರಂಗೋಲಿ. ಸಾನು ಎಂಚವು ಸೇಮ ದಡ್ಡ ಬಿಡ್ಪವನು. ಹಾ ಹಾ, ಸೇಮ ದಡ್ಡ ಎಂಚ ಬಿಡ್ಪವನು. ಆ ಕಾರು ಉಂಡಿಯೋ ಸಾನ್ವಿನ ಶಣ್ಮಬದ ಕಾರು ಉಂಡು. ಹಾ ಹಾ, ಸೇಮ ದಡ್ಡ ಬಿಟ್ಟಾನು ಎಂಚಿನ ಹತ್ತು. ಆ ಒಂದು ದಾದನ್ ಗೊತ್ತುಂಡೆ ನಮ್ಮ ಆ ದಿನ ಕಾರ್ ಪುಲಾಯ್ ಪಾಡ್ದ ಪೊಯ್ಯೆ ಪಾಡ್ದತೆ ಅವೇನೆ ಸೇಮ್ ಮಲ್ಪುನ ಅಲ್ಲ ಅತ್ತೆ ಮಗ. ಹಾ ಹಾ. ನಮ್ಮ ಸಾನ್ವಿನ ಒಂಜಿ ಪ್ರಾಬ್ಲಮ್ ದಾದ ಪಂಡ ಬೀಚಿಗ್ಲ ತೊಂಬತ್ತಿ ಬೊಕ್ಕ ಅರೆಗ್ ಪೋರ ಮನಸ್ಸೇ ಇಜ್ಜಿ. ಅವಳು ನಮ್ಮ ಪೊಯ್ಯೇಡು ಕುಲ್ಲಾಯಿ ಬೊಕ್ಕಂತೂ ಪೋರಕ್ಕೇನುನೆ ಇಜ್ಜಾಲ್, ಇಡಿಕ ತುಲ್ಲರೊಂದು ಇತ್ತೋಲು. ಪಿದೈ ಪೋದು ಒಂಜಿ ಬಿಸ್ಕಿಟ್ ಕೊರ್ನಟಲ ಅಲ್ಲಿ ಬುಲ್ತಂದೇ ಇತ್ತೋಲು ಮುಲ್ತು ಒಂದು ಪರ್ನೆಗಳು. ಬ್ಲೂ ಫ್ಲಾಗ್ ಬೀಚ್ ಪೂರ ತೂದಾಂಡ್ ಸಾನ್ವಿಗ್ಲ ಮಸ್ತ್ ಖುಷಿ ಆಂಡ್. ತಲೆ ಪಿರ ಬನ್ನ ಮಾತ್ರ ಬುಲಿಪೇರ ಅವಲೆ ಕುಲ್ಲೋಡಿಗೆ, ಅವಲೆ ಕುಲ್ಲೋಡಿಗೆ ಎಂಚಿನ ಕುಲ್ಲೋಡು ಕತ್ತಲೆ ಒಂಬತ್ತಂಡು. ಸರಿ ಗೈಸ್, ಇಂಥ ವ್ಲಾಗ್ ಇಷ್ಟ ಆದ ಪುಂದೆನ್ವೆ, ಇಂಥ ವ್ಲಾಗ್ ಒಂಜಿ ಇಷ್ಟ ಆದಿತ್ತನ್ನ ಪ್ಲೀಸ್ ಲೈಕ್, ಶೇರ್, ಸಬ್ಸ್ಕ್ರೈಬ್ ಮನ್ಪ್ಲೆ, ಅಂಚಿನ ಕಮೆಂಟ್ ಮನ್ಪ್ಲೆ. ನೆಕ್ಸ್ಟ್ ವ್ಲಾಗ್ ತಿಕ್ಕ. ಸ್ಟೇ ಟ್ಯೂನ್. ಟಟ್ಟ ಬಬ್ಬಾಯ್, ಟಟ್ಟ ಬಬ್ಬಾಯ್ ಮನ್ಪ್ಲೆ ಸಾನ್ವಿ. ಟಟ್ಟಾ. ಆರ್ ಫುಲ್ ಬೇಜಾರು. ಬೇಜಾರು ಪೋಪಿನ ತೇನ್.